ಎಲ್ಲಾರು ಮಾತಾಡಲ್ಲ ಸೌಖ್ಯ ಎಲ್ಲಾರು ಬಂದೆ ಎನ್ನೊಂದಿಲ್ಲ ಏರ್ಪುರಿ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಜರ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬಲೆ ಇನ್ನಿತ ವಿಡಿಯೋ ನಮ್ಮ ಶುರು ಮಲ್ಪುಗ ಜಿಯಾನಿಗೆ ನಿದ್ರೆ ಬರೋಂದುಂಡು ಲಕ್ಕದಿನ 8 ಗಂಟೆಗೆ 2 ಗಂಟೆಗೆ ಮಧ್ಯಾಹ್ನದ 2 ಗಂಟೆ ಲಕ್ಕದಿನ ರಾತ್ರಿ ಇಡೀ ಜೈ ಅಂಚಾದ ಮಧ್ಯಾಹ್ನ ಲಕ್ಕದ ಇತ್ತೆ ಬಾಯಂಗ ಒಂದು ಜೈದಾರ ಜೈದೆಗೆ ಟಕ್ಕ ಮತ್ತೆ ಜೈದನೆ ಅಂದೆ ಓ ವಿಡಿಯೋ ಏತ್ ಸರ್ ಪೊಪ್ಪ ವಿಡಿಯೋ ಮಲ್ಪರ ಪಿದಾಡ್ನಾಗ ಎಂಚಿನ ಅಂಜಯ ಮಲ್ಪುನು ಬಂದೆ ಕಾತ ಒಂದಿಪ್ಪೆ ಏತ್ ಸರ್ತಿ ವಿಡಿಯೋ ಮಲ್ಪುನು ಕಟ್ ಮಲ್ಪುನು ಈ ನಾಟಲ ಏನ ತಿತ್ತು ಬಾಡೊಂದಿಪ್ಪೆ ಅತ್ತಂಡ ಒಯ್ತು ಬಾಡೊಂದು ಏನಲ್ಲ ದಕ್ಕೊಂದು ಪತ್ತೊಂದು ದಿಪ್ಪುನು ವಿಡಿಯೋ ಮಲ್ಪರನೆ ಕೊಟ್ಪುಜೆ ಅದ ಜಿಯಾನ ಅದು ಅಂದೆಗ ಇಲ್ಕಲ ಹಾವಂತೆ ದಯ ಅಂಚ ಮಲ್ಪ ನೀರು ಗೊಬ್ಬು ನೀರು ಗೊಬ್ಬುನು ನಾಚಿಕೆ ಎಲ್ಲ ಹಾಕುತ್ತಿಲ್ಲ ದೂರ ಪನ್ನಾಗ ಇದೆ ಇಡೀ ಇಲ್ಲಿಡು ಪೂರ ಕುಂಟು ಯಾನ್ ಮೂಲು ವಿಡಿಯೋ ಸಜಪಾರ ಅಂದ್ ದೇತನ ಕುಂಟುಲೇನ್ ಪೂರ ಮೂರು ದೀತೆ ಬಂದ್ ಆಯಲ್ಲ ಅರ್ಧರ ಪಾಟ್ನ ಕುಂಟುಲೇನ್ ಪೂರ ತೊಟ್ಟೆಡ್ ಜಿಂಜದ್ ಕಾಣತ್ತ ದೀತೆ ಮೂಲು ನಾನು ಜಪ್ಪುಲೆಪ್ಪು ನಾನು ಇರೇನು ಪತ್ತೊಂದು ಪಾತೆ ರಾಪುಜಿ ಜಪ್ಪುಲಿ ಮೂಲು ಉತ್ತಲೆ ಜಿಯಾನೆ ನಾನಿತ್ತ ತಿರ್ತು ಬುಡಿಯ ಜಿಯಾನ್ ತಿರ್ತು ಗೊಬ್ಬೊಂದುಲ್ಲೆ ಬೊಕ್ಕೆ ಅಂಬುರಣಿಕ್ಲೆ ಪಂದಿತ್ತೆ ಫ್ಲಿಪ್ಕಾರ್ಟ್ ಸೇಲ್ ಉಂಡು ಏರೆಗ್ ದೇತೊಂಡ್ರದಾಲ ಉಂಡು ದೇತೋನಿ ಬಂದ್ ಅಂಚ ಪಂಡ ಮಸ್ತ್ ಕಮ್ಮಿ ಪೂರ ಬತ್ತಿತ್ತಡು ಯಾನ್ ಪೂರ ತೂಂದಿತ್ತೆ ತೈಟ್ ಕಮ್ಮಿಗ್ ಟಾಪ್ ಇಂಚ ಇಪ್ಪುನೆ ಇರ್ಲ ಸೇಲ್ ದಪ್ಪ ಕೆಲವು ಟಾಪುಲ್ ಪೂರ ಕಮ್ಮಿ ಪೂರ ಬರೋಂದಿತ್ತಡು ಇಕ್ ಯಾನ್ ದೇತೊನ್ನ ತೆಂಕ್ ಕೆಲವು ಪರ್ಬೋಗೊಂದು ಗಿಫ್ಟ್ ಬೈದೇನೆ ನನ್ನ ಎಂಕ್ ಗಿಫ್ಟ್ ಮಾಡ್ತಿದ್ದೆ ಪರ್ಬೋಗೊಂದು ಪ್ರತಿ ವರ್ಷ ಎಲ್ಲಾರು ಗಿಫ್ಟ್ ಮಲ್ಪೇರು ಈ ವರ್ಷ ನಿಕ್ಲೆಗೆ ಏನ ಬೋರ್ಡ್ ಪನ್ಲೆ ಬುಕ್ ಮಲ್ಪಲೆ ಬಂದಿತ್ತೆ ನಂಚ ಎಂಕ್ ಏನ ಬೋರ್ಡ್ ಏನೇನು ಸೆಲೆಕ್ಟ್ ಮಾಡ್ತಿದ್ದೆ ಬೊಕ ಜಿಯಾನ್ ಗಾರೆ ಸೆಲೆಕ್ಟ್ ಮಾಡ್ತೆ ಕಡಪುಡ್ದೇರು ಏನ್ ಸುರುಪು ನಿಕ್ಲೆ ಜಿಯಾನ್ ಏನ ಗಿಫ್ಟ್ ಪಂತ ಜಾಪವೆ ಜಿಯಾನ್ ಸುರುತ ಗಿಫ್ಟ್ ಅಲ್ಲಿ ಒಂದು ಶೂ ಮಾತ್ರ ಮಸ್ತ್ ಎಡ್ಡೆ ಉಂಡು ಎಂಕ್ ಮಸ್ತ್ ಇಷ್ಟ ಉಂಡು ಶೂ ಒಂದು ಏನಪ್ಪ ಸಾಫ್ಟ್ ಉಂಡು ಬೊಕ್ಕ ಹಗುರಲ್ ಉಂಡು ದುನ್ನಲಿಜ್ಜಿ ಶೂ ಬೊಕ್ಕ ಏನಪ್ಪ ಪಿದೆ ಜೋಕುಲ್ ಕಲ್ಪುನ ಸೌಂಡ್ ಉಂಟು ಬಯ್ಯನಾಗ ಒಂದು ವಿಡಿಯೋ ಮಾಡ್ತಾನೆ ಒಂದು ಕಿಕ್ಕಿರಿ ಜೋಕುಲ್ನ ಒಂಜಿ ಪಿದೆ ಗೊಬ್ಬುನ ಒಂದು ಶೂ ಪಂಡ ಚೂರ್ ಮಲ್ಲ ಉಂಡು ಆಯ್ನ ಕಾಗದ ಒಂಚೂರು ಮಲ್ಲ ಉಂಡು ಅನ್ ರಿಟರ್ನ್ ಕೊರ್ಪುನ ಬಿಡ್ಚಂದ್ ನಿನ್ನೆ ಬೊಕ್ಕಲೆ ಕೊರ್ಚಿ ರಿಟರ್ನ್ ಪಂಡ ಜಿಯಾನ ಒಂಚಲ ಮಲ್ಲ ಹಾಪುನೆ ಅದಕ್ಕೋಸ್ಕರ ದಿವಂಡೆ ಇತ್ತೆ ಅತ್ತೆ ಒಂಚೂರು ಮಲ್ಲ ನಾವು ಹಾಕೊಂಡು ಬಂದು ತುಲೆ ಎಂಚೊಂಡು ಬಂದು ನಿಕ್ಕು ಕಮೆಂಟ್ಸ್ ಪನ್ಲೆ ಇಂಕ್ ಜಿಯನ್ನ ಶೂ ಎಂಚೊಂಡು ಬಂದು ನೆಕ್ಸ್ಟ್ ಒಂದು ಸಿಂಪಲ್ ಆಯ್ನ ಕುರ್ತೆ ಎಪ್ಪುನು ಹೋಯ್ ವರ್ಷ ಈಗ ಕುರ್ತದೆ ತೊಂದುಂಡು ಒಂಚೂರು ಆಯ್ತು ಸ್ಟೋನು ಅವು ಪೂರ ಬತ್ತಿತ್ತು ನಾ ಪಾಡ್ತಿದ್ದೆ ಊರಲ್ಲ ಅಂಚೆನೆ ಉಂಡು ಕುರ್ತಾವು ತೂಕ ವಿಡಿಯೋದ ಇಟ್ಟಾಂಡ ಪಾಡುವೆನ ತುಪ್ಪೇನು ಹೋಯ್ ವರ್ಷದ ಕುರ್ತಲೇನು ಕುರ್ತ ತುಲೆ ಒಂದು ಎಂಕೆ ಪತ್ತೋಡ ಆತೈತ ಜನ ಲೆಪ್ಪು ಲೆಕ್ಕ ಇಜ್ಜಿ ಲೆಕ್ಕಂಡ ಕೂಡ ಮಸ್ತಿ ಮಲ್ಪರ ಶುರು ಮಲ್ಪೆ ಈಗ ಮಲ್ಪಂದೆ ಪಾತಿಯರು ಅಂದ್ಕೊಂಡು ರಗಲಿಜ್ಜಿ ಒಂದಲ ಆಯ್ತು ಮಲ್ಲ ಹಾಕೊಂಡು ಜಿಯಾನಿಗ್ ಒಂದೈತ ಪ್ಯಾಂಟ್ ಒಂದು ಪ್ಯಾಂಟ್ ಏನ ತಿಗಲೆ ಮುಟ್ಟಲ್ಲ ಬಂದು ಮಸ್ತ್ ಮಲ್ಲ ಉಂಡು ಪ್ಯಾಂಟ್ ಒಂದು ಇತ್ತೆ ತೂವೋಡೆ ಇನ್ನೊಂದು ಒಂದು ಕಟ್ ಮಲ್ಪರ ಆಪುಂಡ ತೂವೋಡು ಕಟ್ ಮಲ್ಪರ ಅಂಡ ಕಟ್ ಮಲ್ಪದು ಒಂದು ಟೈಟ್ ಫಿಟ್ ಮಲ್ಪೋಡು ಬೊಕ್ಕ ಜಿಯನ್ನ ಎರಡ್ಡೆ ವಸ್ತು ನೆಕ್ಸ್ಟ್ ಎನ್ನಲ ಮೂಜೆ ಎಪ್ಪುನು ಹೆಚ್ಚದಲ್ಲದೆ ತಂದು ಜಿಯಲ್ಲ ಕಮ್ಮಿದಾನೆ ಪಂಡ ಇಂಕ್ ಒಂದು ಪಂಡ ಸಿಂಪಲ್ ಆಯ್ದೆ ತೊಂದೆ ಪಂಡ ಯೂಟ್ಯೂಬ್ ಬೋರ್ಡ್ ಹಾಪುನ್ ಬಂದಿದೆ ತೊಂದು ಯೂಟ್ಯೂಬ್ ವಿಡಿಯೋ ಮಲ್ಪರ ಬೋರ್ಡ್ ಹಾಪುನೈತೆ ಡ್ರೆಸ್ ಪೂರ ಅದಕ್ಕೋಸ್ಕರ ಸಿಂಪಲ್ ಟಾಪ್ ದೇ ತೊಂದು ಅಲ್ಲೇ ಒಂದು ಕವರ್ ಪೂರ ಮೂಲ್ ದೀತೆ ಒಂದು ಚೂರು ಓಪನ್ ಮಾಡ್ತಿತ್ತು ಜಿಯಾನ್ ಪೂರ ಓಪನ್ ಮಾಡ್ತಿತ್ತು ಕಾಡ್ ಪೂರ ಮಲ್ತಿದ್ದಿತ್ತೆ ಐ ಕಂಚೆ ನಿಕ್ಲೆ ಜೊಪ್ಪ ಒಂದುಲ್ಲ ಎಡ್ಡೆ ಉಂಡು ಒಂದು ನೈಲ್ ಅಂದಲೆಕ್ಕ ಉಂಟು ಮಾತ್ರ ಒಂದು ಪಾಡು ಎಂದೆನ್ನೆ ಒಂದು ಮಸ್ತ್ ಸೈಡ್ ಲೂಸ್ ಉಂಟು ಒಂಚ ಪೂರ ಟೈಟ್ ಉಂಟು ಐ ಪೂರ ಕರೆಕ್ಟ್ ಉಂಟು ಸೈಡ್ ಮಸ್ತ್ ಲೂಸ್ ಉಂಟು ಐಕ್ ಒಂಚೂರು ಸ್ಟಿಚ್ ಕೊಡ್ಕ ಬಂದು ದೀತೆನೊಂದು ನಿಕ್ಲೆ ಬರ ತೊಜಪ್ಪ ಬಂದು ನೆಕ್ಸ್ಟ್ ಅಲ್ಲಿ ಒಂದು ಕುರ್ತ ಒಂದೇ ಮಸ್ತ್ ಇಷ್ಟ ಅಂಡ್ ಅವು ಆ ಟಾಪ್ ಉತ್ತಲ ಒಂದು ಕುರ್ತ ಮಸ್ತ್ ಇಷ್ಟ ಅಂಡ್
ಮಸ್ತ್ ಇಷ್ಟ ಅಂಡಿ ಇಂಕ ಉದೇ ತರ ಟೈಟ್ ಉಂಗರೆ ಮೂಲ್ ಟೈಟ್ ಮಾಡ್ತಾರೆ ಇಂಚ ನಾವು ಕೇಕ್ ಬೋರ್ಡ್ ಆಗಿ ಟೈಟ್ ಮಾಡ್ಪಾರ ಕೈ ಒಂಚೂರು ಮಲ್ಲ ಉಂಡು ಎನ್ನ ಕೈ ಒಂಚೂರು ಮಲ್ಲ ಉಂಡು ಕೈ ಒಂಚೂರು ಟೈಟ್ ಮಲ್ಪಾಡವು ಬೊಕ್ಕ ಒಂದು ಸೊಂಟ ಪೂರ ಟೈಟ್ ಮಲ್ಪಾಡು ಒಂದಿಜ್ಜಿ ನೆಟ್ಟರೆ ಟೈಟ್ ಬೋಂಡ ಟೈಟ್ ಉಂಡು ಲೂಸ್ ಬೋಂಡ ಲೂಸ್ ಉಂಡು ಬೊಕ್ಕ ಕುಂಟುಲ ಎಡ್ಡೆ ಉಂಡು ಮಸ್ತ್ ಕಮ್ಮಿ ಅದೇ ತೊಂದೆ ಹೆಚ್ಚ ರೇಟ್ ದತ್ತೊಂದುದಲ್ಲ ಕಮ್ಮಿ ಕಮ್ಮಿದಾನೆ ಅಂತದೆ ಡೈಲಿ ಯೂಸ್ಗೂ ಆಫೀಸ್ ಪೂರ ಪೋಪಿರತ್ತೆ ಬೇಲೆ ಪೂರ ಅಕ್ಲೆಗೊಂದು ಎಡ್ಡೆ ಪಂಡ ಅವಲಾತೆ ಸಿಂಪಲ್ ಉಂಡು ಆಫೀಸಿಗೂ ಕಾಲೇಜಿಗೆ ಅವಡು ಬೊಕ್ಕ ಇಲ್ಲಡಿಂಚಲ ಎಲ್ಲ ಪಾಂಡ ಅತನ ಪಿಜೈ ಕೈತಾರಲ್ಪಲ ಪೋಪುಂಡ ಪಾಡೋಲಿ ಪಂಡ ತುಲೆಂದು ಕುಂಟು ನಮಕ್ ಒಂಥರ ಇಂಚೆ ಇತ್ತೇನು ಪಾಡೊಂದೈತೆ ಅಂಚನೆ ಇತ್ತಂಡ ನೀನು ಒಂಜೇ ಕಾಲಿಗೆ ಪಾಡ್ರ ಹಾಪುನು ಒಂಜಿ ಗಂಟೆ ಪಾಡ್ರ ಹಾಪುಜಿ ನೀನು ಅಂಚ ಶೆಕೆ ಹಾಪುಂಡು ಒಂದೆಟ್ಟು ನೆಕ್ಸ್ಟ್ ದೇನ ಪಂಡ ಅಲ್ಲೇ ಒಂದು ನಿಕ್ಲೆ ಗೊತ್ತಿಪ್ಪು ಒಂದು ರಿಂಗ್ ಲೈಟ್ ಪಂಡ ಯೂಟ್ಯೂಬ್ ಆವಡು ಫೋಟೋಗ್ರಾಫರ್ ನಗಳೆಲ್ಲ ಪೂರ ಇಟ್ಕೊಂಡು ಚಿಕ್ಕ ಪೂರ ಕೆಲವು ಮಲ ಇಟ್ಕೊಂಡು ಯಾನೊಂದು ಎಲ್ಲಿಯದೆ ತೊಂದೆ ಒಂದು ಅಂದೆ ತಂದತ್ತೆ ಇಂಕ ಗಿಫ್ಟ್ ತಿಕ್ಕಿದ್ದೇನೆ ಅನ್ನನ ಕೈಡ್ದು ಪರ್ಬದಲ್ಲಿ ಎಕ್ಕೊಡು ಏನ ಬೋರ್ಡ್ ಬಂದ ಹಿಂದೆ ಅಂಕ ಬೋರ್ಡ್ ಇತ್ತಂಡೆ ಈಗೋಸ್ಕರ ಅದೇ ತಂದೆ ಪಂಡ ನಿಕುಲೆ ತೂಪ 4 ಕೋಡಿ ಇಡ್ಲ ಬಂದ್ ರೂಮ್ ಬೊಕ್ಕ ಟ್ಯೂಬ್ ಲೈಟ್ ಯಾವುಜಿ ತುಲಿ ನಿಂಚ ಪಿರಾಪೋದು ಪಾತಿಯಂಡ ಕಪ್ಪು ಕಪ್ಪು ತೋಜುಂಡು ಚೂರು ಎದುರು ಪತ್ತು ಪಾತಿಯರಿ ಅಂಡ ಬಲ್ಕಲ್ದ ಲೆಕ್ಕ ತೋಜುಂಡು ಐಕೋಸ್ಕರ ಒಂದು ಲೈಟ್ ದೆತ್ತೊಂದು ಲೈಟ್ ದೆತ್ತೊಂದುಲ ದಾಲ ಪ್ರಯೋಜನಕ್ಕೆ ಜಲ್ಲೆ ಕಾತನ್ ತುಲ ನೆಟ್ ಒಂದು ಸ್ಟ್ಯಾಂಡ್ ಇಜ್ಜಿ ಯಾನೆಂದಿತ್ತಲ್ಲ ಏನ ಸ್ಟಿಕ್ ನಾವು ಬಂದು ಒಂದು ತೂವರ ಪೋಂಡ ಸ್ಟಿಕ್ ಒಂದು ಆಯ್ತಾ ಈಗ ತಾಗವನ ದೆಪ್ಪರ್ನೆ ಆಪುಜಿ ಅವು ಅಡೆಗೆ ಅಟ್ಯಾಚ್ ಆದನ ಎರೆ ಗೊತ್ತುಂಟು ದೆಪ್ಪರ ಆಪುಜಿ ನಾನು ನೆಕ್ ಬೇತೇನೆ ಸ್ಟ್ಯಾಂಡ್ ಕಣ್ಣತ್ತದು ಯೂಸ್ ಮಾಡ್ಕೊಡಾತೆ ಆಯ್ತು ಯೂಸ್ ಮಾಡ್ಕೊಳಕ್ಕೆ ಇಜ್ಜಿ ಗಡಿ ಗಡಿ ಅಂಚು ತೂಪು ಉಂಟೆ ಪಂಡ ಉಜ್ಜಿ ಅನ್ಕಿ ತಪತಿ ಒಂದುಂಡು ಪೇರ್ದೇನು ಸತ್ತೊಂದು ಅಂಚಿ ತಿರ್ಗೊಂದುಲ್ಲೆ ಪುಡತ್ತೇನ ತೂಪುನೇನ ಅದೇ ಬೊಕ್ಕ ನೆಟ್ ಮೂಜಿಂದುಂಡು ಲೈಟ್ ಅಂತಲೇ ಆನ್ ಆಫ್ ನೆಟ್ಟೆ ಉಂಡು ಬೊಕ್ಕ ನಮಕ್ ವಾ ಕಲರ್ ಲೈಟ್ ಬೋರ್ಡ್ ಬಂದು ನೆಟ್ಟೆ ತೂರಲ್ಲ ಹಾಕೊಂಡು ಚಾಲು ಮತ್ತೆ ನೆಟ್ಟೆ ಆನ್ ಆಫ್ ಉಂಡು ಅಲ್ಲಿ ಆಫ್ ಉಂಡು ಅಲ್ಲಿ ಆನ್ ಆಫ್ ನೆಟ್ ಲೈಟ್ ಕಲರ್ ಚೇಂಜ್ ಹಾಕೊಂಡು ನಿಕ್ಲೆ ಗೊತ್ತಾಪುಂಡು ಇಟ್ಲೆ ಗೊತ್ತುಜ್ಜಿ ಮಾತ್ರ ಅಲ್ಲಿ ಒಂದು ಚೇಂಜ್ ಆನ ಗೊತ್ತಾಂಡು ನೆಟ್ಟೆ ಗೊತ್ತಾಪುಂಡು ಮಾತ್ರ ಲೈಟ್ ಇಡು ಆ ಸ್ಟ್ಯಾಂಡ್ ನಿಮಿತ್ತಂಡ ವಿಡಿಯೋ ಮಾಡ್ತಾ ಗೊತ್ತಾಯ್ತು ನಿಕ್ಲಿಗೆ ಕ್ಯಾನ್ ಆಯ್ತು ಬೇಗ ಸ್ಟ್ಯಾಂಡ್ ಎಲ್ಲ ಕನಪ್ಪವೆ ಸ್ಟ್ಯಾಂಡ್ ಕನಂತಿ ಬೊಕ್ಕ ದೀದೆ ವಿಡಿಯೋ ಮಾಡ್ತಪ್ಪ ನಿಕ್ಲೆ ಗೊತ್ತಾವು ಮಾತ್ರ ಎಡ್ಡೆ ಉಂಡು ತುಲೆ ಬೆಜ್ಜಿ ಅಂತಲೆ ಲೈಟ್ ತೂದು ಪಾರ್ವತ್ತನು ಏನೋ ಟಕ್ಕ ತುಲೆ ಟಕ್ಕಾಗೆ ಹೆಚ್ಚ ಕೊಟ್ಟು ಬೊಕ್ಕ ಬೋರ್ಡ್ ಬಂದ ಹಠ ಕುಟ್ಟುವೆ ಇಕ್ಯಾನ್ ಬೇಗ ತೆತ್ತೇನೆ ತುಯ್ಯರತ್ತ ಒಂದು ರಿಂಗ್ ಲೈಟ್ ಪಣ ಎಡ್ಡೆ ಉಂಡು ಒಂದು ಮೂಜಿ ಲೈಟ್ ಪುರ ಹಾಪುಂಡು ಬೊಕ್ಕ ಚಾರ್ಜರ್ ತಗಂಡು ಎಕ್ಸ್ಟ್ರಾ ದಾಲಿದ್ದಿ ನೆಕ್ ನಮ್ಮ ಮೊಬೈಲ್ ಚಾರ್ಜ್ ದೀಪತ್ತೆ ಐಕೆ ಒಂದು ಪ್ಲಗ್ಗೆ ತಾಗವರ ಬೊಕ್ಕ ನೆಟ್ಟ ಬೋರ್ಡ್ ಮೊಬೈಲ್ ದೀವಲಿ ತುಲಿ ನೆಟ್ ಮೊಬೈಲ್ ದೀವಲಿ ಸ್ಟ್ಯಾಂಡ್ ನೇಮ್ ಇತ್ತು ನೆಟ ಮೊಬೈಲ್ ಇದು ಬ್ಲಾಕ್ ಮಲ್ಪ ರೆಡ್ ಹಾಕೊಂಡು ಅಂಚ ಬೊಕ್ಕ ನಿಕ್ಲೆಗ್ ನೆಟ್ ಮೂಜೆಟು ಇಷ್ಟ ಪನ್ಲೆ ಇಂಕ್ ಮೂಜೆ ಎನ್ನ ಪರ್ಬದ ಗಿಫ್ಟ್ ಬೊಕ್ಕ ಫ್ರೆಂಡ್ಸ್ ಈ ಗಿಫ್ಟ್ ನಾನು ನಿಕ್ಲೆ ತಿಯಾರ ನೆಕ್ಸ್ಟ್ ವಿಡಿಯೋ ನಾನು ನಿಕ್ಲೆ ತಿಕ್ವೆ ಆತ್ನೆಟ್ ಹೋಗು ಬಾಯ್.